ಈ ಭಜನೆದ ಮುಖೇನ ಆದ್ಯಪಾಡಿದ ಭಜನಾ ಮಂದಿರ 53 ವರ್ಷದ ನಿರಂತರ ಪ್ರಯಾಣಡ್ ಒಂಜಿ ಒಂಜಿ ನಿರ್ಣಾಯಕವೈನ ನೆಂಪುಡು ಒರಿಯುನ ಹಂತಗ ಬತ್ತು ಎತ್ತದು. ದಾಯ ಭಜನೆ ಮಂತೊಂದು ಪಂಡ ಎಂಕ್ ನೆನಪಾಪುಂಡು. ಮುರನಿ ಪುತ್ತಿಗೆದ ಬ್ರಹ್ಮಕಲಶಗ ಪೋದುಪ್ಪುನಗ ಅಲ್ತ ಅರಸರಾಯಿನಂಚಿನ ಕುಲದೀಪರು ಇಡೀ ಗಡ್ಡ ಬಿಡ್ತೇರು ಸ್ವಾಮೀಜಿ ಲಕ್ಕ. ದಾಯಗಪ್ಪ ಅಂದ್ ಕೆಂಡ ಅರ್ನೊಂಜಿ ಸಂಕಲ್ಪಗೆ ಪುತ್ತಿಗೆ ಸೋಮನಾಥ ದೇವರು ಪುನರ್ ಪ್ರತಿಷ್ಠೆ ಆಪುನ ಮುಟ್ಟ ಯಾನ್ ಗಡ್ಡ ಬುಡುಪೆ ಐಡ್ದು ಬೊಕ್ಕನೇನು. ಇಂಚ ಒಂಜೊಂಜಿ ಊರುಡು ಪುನರ್ ಪ್ರತಿಷ್ಠೆ ಇಜಿನ ಒಂಜಿ ನಿರ್ದಿಷ್ಟ ಸಂಕಲ್ಪದ ಉತ್ಸವ ಈಡೇರುನ ಮುಟ್ಟ ಬೇತೆ ಬೇತೆ ತ್ಯಾಗ, ಬೇತೆ ಬೇತೆ ರೂಪ, ಬೇತೆ ಬೇತೆ ಲಕ್ಷಣನ ಪೂರ ಅನುಕರಣೆ ಅನುಸರಣೆ ಮಲ್ಪುನಕಲು ಉಲ್ಲೇರು. ಅವೇ ನಮೂನೆದ ಸಂಕಲ್ಪ ಎಂಕನಿಸುಂಡು ಈ 529 ದಿನದ ನಿರಂತರ ಬಯ್ಯದ ಭಜನೆ. ಈ ಭಜನೆ ಉಂಡತ್ತೆ ಖಾಲಿ ಶಾಂತಿ ಮಾರ್ಗತ್ತ, ಒಂಜಿ ಕ್ರಾಂತಿ ಮಾರ್ಗಲ. ಎಂಚಂದು ಕೆಂಡ ಆದ್ಯ ಪಾಡಿಡು ಸಂಕಲ್ಪ ಮಲ್ತಿನ ಬ್ರಹ್ಮಕಲಶೋತ್ಸವ ನಡಪುನ ಮುಟ್ಟ ನಮ್ಮ ಬುಡಂದೆ ಭಜನೆ ಮಲ್ಪುವ ಪನ್ಪುನವು ನನ ದುಂಬುಗು ಬರ್ಪುನ ವೈಭವನ ಎದುಕೊಂದಂಚಿನ ಮನಸ್ಥಿತಿ. ಅಕಸ್ಮಾತ್ ಆದ್ಯ ಪಾಡಿಡು ಬ್ರಹ್ಮಕಲಶ ಮಲ್ಪೆರೆ ಸುತ್ತಮುತ್ತದ ಬಹಿರ್ಶಕ್ತಿಲು ಬುಡ್ತೀಜಿಂದ ಪಂಡ ಪ್ರತಿಭಟನೆ ಗುಪ್ಪುನ ಧಾರ್ಮಿಕ ಮಾರ್ಗಲ ಭಜನೆನೆ, ಭಜನೆನೆ. ಅಂಚಾದ ಭಜನೆ ಪನ್ಪುನೇಕ್ ವ್ಯಾಸಕೂಟ ದಾಸಕೂಟ 14ನೇ ಶತಮಾನದ ಭವ್ಯ ದಿವ್ಯತೆದ ಒಂಜಿ ಇತಿಹಾಸ ಪುಲಕನೆ. ಆನಿ ಕಾಲುಡು ನಮ್ಮಕ್ಲೆಗ್ ಸರ್ವ ಸ್ವಾತಂತ್ರ್ಯವಾದ ದೇವತಾರಾಧನೆದ ಅಭಿವ್ಯಕ್ತಿ ಪಾಲ್ಗೊಳ್ಳುವಿಕೆ ಸಾಧ್ಯ ಇಜ್ಜಾಂದಿನ ಪೊರ್ತುಡು ಭಜನೆ ಪನ್ಪುನಂಚಿನ ಕ್ರಾಂತಿಕಾರಿ ಮಾರ್ಗನ್ ದೆತ್ತೊನ್ನೆಲ್ಲ ನಮ್ಮ ನೆಂಪು ಮಲ್ಪೋಡು. ಅಂಚ ಅದು ಅಂಚಿನ ಕ್ರಾಂತಿ ಶಾಂತಿದ ಮಾರ್ಗವಾಯಿನಂಚಿನ ಭಜನೆನು ಪತ್ತೊಂದು 529. ಎಂಕ್ ಈ 529 ಒಂತೆ ಜಾಸ್ತಿ ವೇದಿಕೆ ಉಡುಪುನ ಮಾತಾಡಿದ್ರೆ ಒಂತೆ ಜಾಸ್ತಿ ತಟ್ಟುಂಡು. ದಯ ಗೊತ್ತುಂಡೆ ಇಂಗ್ಲ ತೊಕ್ಕೋಟು ಉಡುಪುನ ವಿಠೋಬ ರುಕ್ಮೈ ಮಂದಿರದ ಅರ್ಚಕೆಯಾನು ನಗರ ಭಜನದ ಉಲ್ಲೇಖ ಮಲ್ತೇರು. ಒಂಜಿ ಆತು ಇಲ್ಲಗ ಪುರ ಪೋಪ ಅಂದ್. ನಮ್ಮ ಊರು ನಗರ ಭಜನೆ ಆಪುಂಡು. ಸರಿಸುಮಾರು 2000 ಇಲ್ಲು ಬಾಕಿದ ಏರಾಂಡಲ ಬಚ್ಚುನು ಮಾರೆವರ ಕುಲ್ಲುಗ ಅಂದ್ ಪಂಡಲ ಎಂಕು ಕುಲ್ಲು ಲಕ್ಕ ಜಿಯಾನ ಅರ್ಚಕೆ ಪ್ರತಿ ಇಲ್ಲಡೆ ಪೋಡು. ಏನ್ ದಾಯ ಪಂಡೆ ಗೊತ್ತುಂಡೆ, ಪ್ರತಿ ಇಲ್ಲದ ಜಾಲುಗು ಪೋಪುನ ಬಂಗ ಬೇಸರು ಎಂಚಾದ ಎಂಕ್ ನಿಜ ಅರ್ಥೋಡು ನೆತ್ತೆರಡು ಗೊತ್ತುಂಡು. ನನ್ನ ಸಂಧ್ಯಾ ಭಜನೆ ಮುರಾನಿಡ್ದು ಈ 529 ದಿನ ಬತ್ತಿನ ಅಕ್ಲೆಗೆ ಏತೇತ್ತು ಕ್ಯಾಶ್ ಕೊಡ್ತಾರಣ್ಣ ಪಲ್ಲೆ ಕವರ್ಡ್ ಅಣ್ಣರೇ? ಏತೇತ್ತು ಕ್ಯಾಶ್ ಕೊಡ್ತಾರೆ? ದಾಲ ಇಚ್ಚಿ, ದಾಲ ಇಚ್ಚಿ. ಒಂಜಿ ಅರಿವಾಣ, ಒಂಜಿ ಆತು ಫ್ರೂಟ್ಸು, ಐಕ್ ಇತ್ತಿನ ಒಂಜಿ ಶಾಲು, ಬೊಕ ಇಂಚಿನ ಒಂಜಿ ನೆಂಪುದ ಕಾಣಿಕೆ ಆತತೆ. ಅದೇ ಭಜನೆದವಲು ತಿಕ್ಕುನ ಆತೆ. ಯಾನ್ ಪನ್ಪುನಿ, ಏತೋ ಸಲ ಈ ಧಾರ್ಮಿಕ ಮುಖಂಡರು ಧಾರ್ಮಿಕ ಸಂಘಟಕರು ಒಂದು ಪೂರ ಬನ್ನಗ ನಿಜಾರ್ಥದ ಧಾರ್ಮಿಕ ಮುಖಂಡರು ನಿಸ್ವಾರ್ಥ ಸೇವೆ ದಕ್ಲಿ ಭಜನೆ ದಕ್ಲೆ. ಈ ಅರಿವಣಡು ಒಂಜಿ ಇಡೀ ಸಮಿತಿಗೆ ಒಂಜಿ ಕೊರ್ಪೆ ಇರತ್ತೆ. ಐಟ್ ಒಂಜೊಂಜಿ ಅಪ್ಪುಲದ ತುಂಡು, ಒಂಜೊಂಜಿ ಪರಂದದ ತುಂಡು ಅಕ್ಲೆಗೆ ತಿಕ್ಕುಣ ಪನ್ಪುನ ನಿರೀಕ್ಷೆ ಇಜ್ಜಿ. ಎಂಗ್ಲು ಬರಬಣ್ಣ ಕೇನ್ನೆಜ್ಜಿ ಏರಿಯ ಪರಂದದ ಪನ್ನೇನ ಪತ್ತೊಂದು ಪೋಯಿನ ಕ್ಲೇರ್ ಕೇಂದಿನೇಜಿ. ದಾಲ ಆಸೆ ಆ ಸ್ಮರಣಿಕೆ ಓಡೆ ಎತ್ತುಂಡು ಶಾಲೆಯರ್ನ ಪುಗೇಲ್ಗೆ ಬಾಡಿಯರ್ ದಾಲೇಜಿ. ಪೋಪುನ ಬರ್ಪುನ ಖರ್ಚು ತಿಕ್ಕುಂಡು ಬರ್ಪುನ ಉಮೇದುಲೇಜಿ. ನಿಸ್ವಾರ್ಥವಾದ ಬತ್ತೇರ್ ನಮ್ಮ ಸೇವೆ ಸಂದನು ಪೋಂಡು ಓರಿನ ಒಂಜಿ ಫೋಟೋ ಆತೆ. ಇಂದು ನಿಸ್ವಾರ್ಥವಾಯಿನಂಚಿನ ಭಜನಾರಂಗದ ಸೇವೆ. ಈ ಸೇವೆಡ್ದಾದೆ ಬದಲಾವಣೆ ಮಲ್ಲ ಮಲ್ಲ ಸಮಾವೇಶೊಡ್ದು ಬದಲಾವಣೆ ಆಪುಡು ಇಂಕ ಅನಿಸೂಚಿ. ಒಂಜಿ ವೇಳೆ ಬದಲಾವಣೆ ಆಪುನಾಂಡ ಆಪ್ತವಾಯಿನಂಚಿನ ಸಮಾಲೋಚನೆಡು, ಸಮಾವೇಶೊಡ್ದತ್ತು ಸಮಾಲೋಚನೆಡು.